ನನ್ನ ಇನ್ನು ಅಗೇಲ ಆಯ್ನಡ್ದವರ ಆರಾಧನಾ ಸ್ವರೂಪದ ಬಗ್ಗೆ ಒಂಜಿ ಪಾತೆರ ಪಂಡದೇನು ಉಪನ್ಯಾಸರು ಉಂತಾವೆ ಪುಷ ನಿಖಲ್ ಕುತೂಹಲಕ್ಕೆ ಏನೋ ಒಂದು ಉಲ್ಲಾರು ಪನ್ಪುನ ಒಂಜಿ ಸಂಕಲ್ಪ ಎನ್ನ ಮನಸ್ಸುಡು ಉಂಡು ಬಂದುಲೆ ಎಕಡೆ ಪಂಡಿನ ಪ್ರಕಾರ ಇನಿ ಆವಾರ ಪ್ರಧಾನವಾಯಿನ ವಿಧಿ ಅಗೇಲ್ ಅಂಚತುಂಡ ಬಾಕಿದ ದೈವಲೆ ಬಲಸುನ ಅಗೇಲಿಡ್ದಲ ಕೊರಗಜ್ಜಗ ಬಲಸುನ ಅಗೇಲು ದಿಂಜ ಸುಲಭ ಅವು ತುಳಸಿ ಕಟ್ಟದೆದುರು ಹಾಕೊಂಡು ಜಾಲಿಡ ಹಾಕೊಂಡು ಬಾರಿ ಸುಲಭ ಐಕ್ ತೆರಿ ನಕಲಿ ಎಲ್ಲ ಬರೋಡು ನಿಜ ಉಪ್ಪು ನಕಲು ಸೇರ್ದು ಒಂತೆ ತೆರಿ ನಕ್ರಮೊಟ್ಟು ಬಲಸು ನಾನು ಅಜ್ಜೆ ಬಾರಿ ಮೋಕೆಡು ಒತ್ತೋನುವೆ ಕೊರಗು ತನಿಯ ಸ್ವೀಕಾರ ಮಲ್ತೋನುವೆ ಪನ್ಪುನ ಕ್ರಮ ಅಂಚಾದ ಈ ಅಗೇಲಡು ನಮ್ಮ ಭಾರಿ ಮುಖ್ಯವಾದ ತೂಪು ನಾವು ಕೋರಿದ ಕಜಿಪು ಒಂಜಾತ ಬೀಡ ಒಂಜಾತ ಅಮೃತಲು ಪುರ ತೀದುಪು ನಮ್ಮ ಏತೋ ಅನ್ಯ ಮತಿಯರು ಪುರ ಕೇರ್ನ ಉಂಡು ಅವು ದಯಮಾರ್ರೆ ನಿಖಲ್ ಅಜ್ಜಗ ಆತ್ ಗಂಗಾಸರ ದೀಪಾರ್ ಕಲಿ ದೀಪಾರ್ ಒಂಜಿ ಗಂಗಾಸರನ ನಿಖಲ್ನ ಸಮುದಾಯನೇ ಅವು ನಿಖಲ್ನ ಧರ್ಮನೇ ಅವು ದುಶ್ಚಟ ಅಂತ ಪಂಡದು ನಿಖಲ್ ದೈವಗವೇ ಕೊರ್ಪುನ ಒಂಜಿ ಬಾರಿ ಸ್ಪಷ್ಟ ಈಗ ಉತ್ತರ ನಮ್ಮ ಜೋಕುಲ್ ಜವನೇರಪ ನೋಡು ಆನಿ ಕಾಲೋಡು ನಮ್ಮ ತಿನ್ಪುನೈನೇ ದೈವ ಕೊಡ್ತೀನಿ ನಮ್ಮ ತಿನ್ಪುನೈನೇ ದೈವಗ ಕೊರ್ತೀನಿ ಪನ್ನಾಗ ಒಂಜಿ ಎಚ್ಚರ ಜ್ಞಾನ ಪನೋಡು ನಮ್ಮ ತಿನ್ಪುನಾಂಡ ಮಾತ್ರ ಕೊರೋಡು ನಮ್ಮ ತಿನ್ಪುನಾಂಡ ಮಾತ್ರ ಕೊರೋಡು ಯಾನ್ ಕಲಿ ಪರ್ಪುಜಿ ಬನ್ನಾಗ ಅಜ್ಜಗೋಸ್ಕರ ಕಲಿ ಕೊರೋಡು ಒಂದು ಯಾನು ಹೆಣ್ಣು ನೇಚಿ ನಮ್ಮ ಗಂಗಾಸರ ಜೀವಮಾನಡವರ ಮುಟ್ಟುದು ತೂತಿಜಿಂದ ಬನ್ನಾಗ ಅಜ್ಜಗೋಸ್ಕರ ಅಮೃತ ನಮ್ಮರಡು ಕೊರೋಡು ಒಂದು ಇಚ್ಚಿ ಅಂಚ ತುಂಡ ದುಂಬುದಕ್ಕಲು ಇತ್ತೆತ್ತ ಕಡಿಮೆ ಆತೀನಿ ದುಂಬುದಕ್ಕಲು ಬಯ್ಯದ ಒಂಜಿ ಚಾನ್ ಅಜ್ಜಗ ದೀಪುನ ಕ್ರಮ ಇತ್ತು ನಿತ್ಯ ಭಾರಿ ಕಡಿಮೆ ಎಂಕಲು ಇಲ್ಲಡು ಪೂರ ಕಿನ್ಯ ಪ್ರಾಯಡು ತೂದಿತ್ತ ಆ ಚಾನ್ ಒಂಜಿ ದೀಪುನಿ ಚಾ ಕಾಫಿ ಇಲ್ಲ ದಿಂಡ ಹಾಪುಂಡು ಒಂದು ಅವು ಅಮಲು ಪೇಯ ಬರ್ಮನ ಅರ್ಥಡತ್ತು ದಿಂಡ ಹಾಪುಂಡು ಬೊಂಡ ಗೆಂದಾಳಿಲ್ಲ ದಿಂಡ ಹಾಪುಂಡು ಪೇರು ಕೊರಂಡಲ್ಲ ಹಾಪುಂಡು ಅಂಚಾದು ನಮ್ಮ ಮುಖ್ಯವಾದ ಹಿರಿಯ ಅಕ್ಕಲು ಬೋಡಿತನ ಅಮೃತ ಅಂದ ದೀಕ ಈ ಈ ಈ ಜೋಕುಲು ದೀಪುನ ಪೊರ್ತುಡು ನಮ್ಮ ಅಕ್ಕಲ ಕೈಟ್ ಅಕ್ಕಲೇ ಪರ ಅಂದಿನ ಎತ್ತೋ ಕಡೆ ಟೈಟ್ ಒಂಜಿ ಬೊಟ್ಟನ್ನು ನಾಲೈದು ಪೂರ ಪಾಟ್ನೇನೆ ಅಂತೂ ಇಂಕ ಅಯ್ಯೋ ಇದು ಬೊಡ್ಚಿತ್ತನದ ಅನ್ನೋ ಒಂದು ಅನಿಸಿನಲ್ಲುಂಡು ಅಜ್ಜನ ಪ್ರಸಾದ ಅಂದು ಅವು ಒಂತೆ ದಾದಾಪುಣ ಪಂಡ ಧರ್ಮದ ಶಿಷ್ಟಾಚಾರ ಒಂತೆ ಪೆಟ್ಟು ಬುರುಂಡದ ಅನ್ನೋ ಒಂದು ಎಂಕ ಅನುಮಾನ ದಾಪಂಡ ಇಂದೆಟ್ಟು ಜೋಕ್ಲೆ ಒಂಜಿ ಕಟ್ಟಿಟ್ಟು ನಮ್ಮ ದುಶ್ಚಟ ಇದನ್ನು ಪರಿಹಾರ ಬಲ್ಲಿಂದ ಬಂದಾಗ ಐನೇಪಿನ ಪ್ರಸಾದ ಅಂದು ಕೊರ್ಪುನವು ಪೂರ ಒಂತೆ ಗೊಂದಲಗ ಕಾರಣ ಆಪುಂಡು ಇಂದು ಒಂಜಾತ ಸ್ಪಷ್ಟೀಕರಣ ತೆರಿನಕಲಿಂದತ ಬಗ್ಗೆ ಸ್ಪಷ್ಟೀಕರಣ ಕೊರ್ಪುನ ಅಗತ್ಯಲ ಉಂಡು ಅಂಚ ತೂಂಡ ಕೊರಗ ತನಿಯಾಗ ಯಾನೆಯನ್ನ ಜೀವಮಾನಡಿ ಇತ್ತು ವಾ ಅಮೃತಲದ ಇತ್ತೀಚೆ ದೈವ ಯಾನ್ ಕೆಂಡಿನ ಒದಗ ಅದು ಕೊರ್ತು ಅಂಚಾದು ಅವೇ ಮೂಲ ಅಂದತ್ತು ಅಂಚಾದು ಈ ಬಗ್ಗೆ ಒಂಜಿ ಎಚ್ಚರ ನಮ್ಮ ಉಲೈಡು ಉಪ್ಪಾಡು ನಾನು ಒಂಜಿ ಕೋರಿದ ಕಜಿಪುದ ಬಗ್ಗೆ ಅನ್ನು ಪನ್ಪುನ ಅಂಡ ಎಂಕ ದಿಂಜ ಮಿತ್ರರು ಕೊರಗ ಸಮುದಾಯದ ಕಲುಲ್ಲೇರು ಯಾನು ಅಕಲ್ಡ ಯಾಪಲ ಕೊರಗ ತೆನ್ನಿನ ಬಗ್ಗೆ ಒಂಜಾತು ಒಡನಾಟ ಪಾತೆರ ಪುರ ಮಲ್ತೊಂದು ಉಪ್ಪಿರ ಅಕಲು ಪನ್ಪುನ ಅಕಲ ತೆರಿನಕಲು ಪನ್ಪುನ ಪ್ರಕಾರ ಕೊರಗ ಸಮುದಾಯದ ಮೂಲ ಆಹಾರ ಆದಿತ್ತಿನವು ಏಮೆ ಇದು ನಮ್ಗೆ ಗೊತ್ತುಪಡಿ ಏಮೆ ಗೊತ್ತಂಡ ಆಮೆ ಕೂರ್ಮ ಪಂಡೆ ಹೊಟೇಲ್ ತಿಕ್ಕನ ಕೂರ್ಮ ಅಂದನ ಅದೇ ಬಲ್ತ ಜೋಕುಲು ಎಣ್ಣುನ ಬಡಿಸಿ ವಿಷ್ಣುನ ರಡ್ಡನೆ ಅವತಾರ ಈ ಏಮೇನು ಅವು ಸುದೆ ಬರಿಕ್ ಪೋದು ಅವು ತೊಲೆ ನೆಲಕ್ಕೆ ಕೋಲನ್ನು ಕುಟ್ಟುದು ಅವಳು ಏಮೆ ಉಂಡ ಐತ ಚಿಪ್ಪುಗು ತಾಗುಂಡ ತೂಪುನಿಗೆ ಇಲ್ಲಿ ಅಜ್ಜನ ಕೋಲಡ ಒಂಜಿ ಕ್ರಮ ಉಂಡು ತುಲೆ ನೆಲಕ್ಕೆ ಕುಟ್ಟುನು ಬಹುಶಃ ಆ ಮೂಲ ಅದುಪ್ಪು ಕುಟ್ಟುದು ತೂದು ಆ ಏಮೇನು ಕನತ್ತದು ಅಡ್ಪಿಲ್ಲಿಡು ಅಡಕ್ಕಳ ಪಾಡ್ದು ಅವನು ಅಜಕ್ಕಳ ಪಾಡ್ದು ಐಡ್ದು ಬೊಕ್ಕ ಇನ್ನು ಅಟಿಲು ಭಾರನೆ ಮಲ್ತದು ಅವನು ಅಗೇಲು ಮಲ್ಪನು ಆ ಸಮುದಾಯ ಉಂಡು ಆ ಸಮುದಾಯನ ತಿನ್ಪುಣ ಇನ್ನು ಕೊಡ್ತೇವೆ ನಮ್ಮವಳು ಸಾಮಾನ್ಯವಾದ ಜನಪ್ರಿಯವಾಯಿನಂಚಿನ ಒಂಜಿ ಆಹಾರ ಅವು ಕೋರ್ದಾಗ ಜಿಪ್ಪು ಅವು ದಾಯಗೂ ಗೊತ್ತಿಜ್ಜಿ ಈಗ ಇಲ್ಲಡಿ ಎತ್ತು ಬಣಾಲೆಗಟ್ಟಲೆ ಬಿಸಲೆಗಟ್ಟಲೆ ಕಠಾರಗಟ್ಟಲೆ ಕೋರ್ದಾಗ ಜಿಪ್ಪು ಮಲ್ಪುಲೆ ಈ ಅಜ್ಜನ ಕೋಲದವಳು ತಿಕ್ಕುನ ಒಂಜಿ ತುಂಡು ಕೋರಿಗುಪ್ಪುನ ರುಚಿಯಕ್ಕೆ ಬರ್ಪುನೇಜಿದುಲೆ ಅಜ್ಜಗೆ ಬಲಸುವರತೆ ಅಗೇಲು ಬಲಸುನ ಐತ ರುಚಿಯಕ್ಕೆ ಬರ್ಪುನೇಜಿ ಪಂಡ ನಮ್ಮ ಎಂಚೆಯಿಂದ ನೋಡು ಪಂಡ ಅಜ್ಜ ಮುಟ್ಟುದು ತೂತಿನಂಚಿನ ಪ್ರಸಾದ ಪನ್ಪುನ ಭಾವನಾತ್ಮಕ ಉತ್ತರದ ಒಟ್ಟಿಗೆ 10 ಜನ ತೊಟ್ಟಿಗೆ ಪಟ್ಟದು ತಿಂದ ಆ ರುಚಿ ಬರ್ಪುಂಡು ಇತ್ತದ ಜೋಕ್ಲೆ ಪನೋಡು ಪಟ್ಟದು ತಿನ್ನಗ ಆ ರುಚಿ ಬರ್ಪುಂಡು ಅಂಚಾದು ಆ ಕೋರಿದ ಕಜಿಪು ಒಂಜಿ ಕಾಲೋಡು ಅವು ಏಮೆದ ಕಜಿಪು ಆದಿತ್ತನಿಗೆ ಈ ಏಮೆದ ಕಜಿಪು ಏಮೆ ಮೂಲವಾಯಿನಂಚಿನ ಕ್ರಮ ವಿಧಾನನು ಪೂರ ಉಪ್ಪು ನಡೆದ ಅವರನೇ ಓಲ ಒಂಜಿ ಕಡೆಟ್ಟು ಅಜ್ಜನ ಏಮೆ ವಾಹನಡು ಪೋಪುನ ಎಂದು ಏಮೆದ ಮಿತ್ತು ಕುಲ್ಲಾಯಿನೆಯನ್ನು ಅಂತ ಉದಿತ್ತೆ ಇಂದು ಪೂರ ಹೊಸ ವಿದ್ಯಮಾನಲು ಅಜ್ಜ ಸಾಮಾನ್ಯವಾದ ಕಾಡಿನ ಮಗೆ ಆದು ಕೊಪ್ಪದ ಮಗೆ ಅದು ರಡ್ಡು ದಂಟೆನು ಊರೊಂದು ಪೋತಿನವು ಮೂರು ಒಂಜಿ ಸ್ಪಷ್ಟೀಕರಣ ಕೊರಡು ಇದು ಮೊಗೆದಷ್ಟು ಕುತೂಹಲಗೆ ಕಾರಣ ಆಪುನವು ಈ ದಂಟೆ
ದಿಂಜ ಜನ ಎಣ್ಣಿನ ಪ್ರಕಾರ ಅವು ಅಜ್ಜೇರಿಂಚ ಇರು ಪನ್ಪಾರ ಸರ ಆ ಬಾರಿ ಜವನೆಗೆ ಬೊಕ್ಕ ಕೈಟೊಂಜಿ ಕೋಲುದ ಅಜ್ಜರ್ಲಕ್ಕ ಅಂಚ ಮಿನಿ ಜೋಕುಲಕ್ಕೆ ಏನು ನಂಡ ಅವು ಊರು ಗೋಲತ್ತು ದಂಟೆ ಒಂಜಿ ಊಹೆ ಪ್ರಕಾರ ವಿದ್ವಜ್ಜನರ ಪ್ರಕಾರ ಕಾಡಿನ ಸಾದಿಡು ಬರ್ಪುನಂಚಿನ ಸಾದಿ ಅಡ್ಡನು ಬುಡಿಯರಗೋಸ್ಕರ ರಡ್ಡು ಕೈಟು ದಂಟೆ ಪತ್ತಿಯೇ ಕಾಯರದ ದಂಟೆ ಅವು ಕಾಯರದ ಬೆತ್ತ ಕಾಯರ ಪನ್ಪುನವು ಅವು ಮರ್ದಲ ಅಂದು ವಿಶಾಲ ಅಂದು ಅಂಚಿನ ಕಾಯರದ ಕೋಲುನು ಪತ್ತೊಂದು ಪೋತೆಂದು ಸಂಧಿ ಪನ್ಪುನವು ಅಂಚಾದು ಅವೊಂಜಿ ಆಧಾರ ಕೋಲ ಆದುಪ್ಪು ಅವೊಂಜಿ ರಕ್ಷಣೆದ ಕೋಲ ಆದುಪ್ಪು ಅಭಯದ ಕೋಲುಲ ಆದುಪ್ಪು ಅಂಚಾದು ಆ ಸ್ವರೂಪ ನಮ್ಮ ಅರ್ಥ ಮನ್ಪುನ ಅಗತ್ಯ ಉಂಡು ಒಂದು ಯಾನಿ ಎಣ್ಣುವೆ ನಮ್ಮ ಬೀಡ ದೀಪನ ಒಂಜಿ ಕ್ರಮ ಉಂಡು ಈ ವಿಚಾರನೊಂಜಿ ನಿಖನೊಟ್ಟಿಗೆ ಅನುಪಟ್ಟ ನೋಡು ಕೊರಗ ಸಮುದಾಯ ದಕ್ಕಲು ಪನ್ಪುನ ಪ್ರಕಾರ ಬೊಕ ದಿಂಜ ಹಿರಿಯಕ್ಕಲು ಪನ್ಪುನ ಪ್ರಕಾರ ಇನಿ ನಮ್ಮ ಅಜ್ಜನ ಕಟ್ಟೆಗೆ ಪೋನಾಗ ಆಲ್ರೆಡಿ ಕಟ್ಟಿನ ಬೀಡನು ಕೊರ್ಪುನೋ ಕ್ರಮ ಕಟ್ಟಿನ ಬೀಡ ಐತ ಕಡೆನೆ ದೆತ್ತದು ಊರು ದುಪ್ಪೇರು ನಿಜವಾದ ಅಜ್ಜಗ ದೀಪುನಂಚಿನ ಬೀಡ ಅವು ಒಡಕಾಯರ ಬಲ್ಲಿಗೆ ಐಕ್ ಒಟ್ಟೆ ಆ ದುಪ್ಪೆರ ಬಲ್ಲಿ ಆ ಸಂದು ಬಿಡುದುಪ್ಪೆರ ಬಲ್ಲಿ ಪೂರ್ಣವಾಯಿನ ಅಂಚ ತೂಂಡ ನಿಖಲ್ ಆ ಪುಗೇರದಾದ ದೀಪರ ಇನ್ನು ದೆತ್ತದು ದಕ್ಕದು ಕಾಲಿ ಬೀಡ ದೀಪುನೋ ಕ್ರಮ ನಿಖಲ್ ಹಿರಿಯಕ್ಕಂಡಕ್ಕೇನ್ಲೆ ಪುಗೇರದೊಟ್ಟಿಗೆ ಸಾಮಾನ್ಯ ದೀಪುನ ಕ್ರಮ ಇದ್ದಿದ್ದು ಇಂಜ ಜನಕಲ ರೆಡಿ ಮಾಡಿ ತಿಕ್ಕೊಂಡು ಬಂದ್ಪನ ಕಾರಣಕ್ಕೆ ಸುಲಭಡವಳು ದೀದು ಉಪ್ಪೇರು ಪಕೆಟ್ ಗಟ್ಟಲೆ ಚಕ್ಕುಲ್ಲ ದೀಪುನೋ ಅಕಲು ಉಲ್ಲೇರು ಬುಡ್ಲೆ ಅಕಲ್ ನಕನ ಯಥಾಶಕ್ತಿ ಭಕ್ತಿಯವು ಆಂಡ ಪರಿಯ ಅಂದಿನಂಚಿನ ನಿಖಲ್ ಇಲ್ಲಡ ಆಪುನಂಚಿನ ಬಚ್ಚಿರೇನು ಒಂಜಿ ಮೂಜೋ ಐನೋ ಕೊಯ್ದು ಆಯ್ತಾ ಕಡೆನು ದೆತ್ತದು ಕಡೆನು ಕಿಂಕದು ದೇವರ ದಿನಗಳ ಕಡೆದೀರ ಬಲ್ಲಿನುಂಡು ಪಂಡ ಈ ಬಚ್ಚಿರೇನು ಆನಿ ಪಾತಾಳ ಲೋಕೋಡ್ದು ನಾಗ ಚುಚ್ಚೊಂದು ಬತ್ತಿನಂಚಿನ ದೇವಿ ಇನ್ನೊಂಜಿ ಕತೆ ಅಪಗ ಅವು ವಾಸುಕಿ ನಾಗ ಪಂಡ ಮರಿ ಚುಚ್ಚೊಂದು ಬತ್ತಿ ನಡೆದವರ ಈ ಬಚ್ಚಿರೇನು ನಮ್ಮ ಜನಕ್ಲೆಗ ಅಲ್ಮಾನಾಗೆ ಈ ಮರಿ ಚುಚ್ಚೊಂದು ಬನ್ನಾಗ ಆಯ್ತಾ ಕಡೆ ಚುಚ್ಚುದು ಬೈದಿನ ಕೊಡಿ ಚುಚ್ಚುದು ಬೈದಿನ ಪನ್ಪುರ ಅನುಮಾನ ಐಕೋಸ್ಕರ ಈ ಬೀಡ ತಿನ್ಪುನ ಬಚ್ಚಿರ ತಿನ್ಪುನ ಕಡೆ ಎಲ್ಲ ಕೊಡಿಲ್ಲ ದೆಪ್ಪನಿಗೆ ಎಂಗ್ಲ ಗೊತ್ತಿಜತೆ ಇಂಚಿನೊಂಜಿ ಜನಪದ ಕತೆ ಉಂಡು ನಮ್ಮಡ ಅಂಚಾದ ಈ ಕಡೆನು ದೆತ್ತದು ಒಂಜಿ ಬಚ್ಚಿರಲ್ಲ ಬಜ್ಜೆ ಇಲ್ಲ ದಿನ ಯಾರುಂಡವು ಧಾರಾಳ ಯಾರುಂಡು ಐಕ್ ರೂಪ ಸಂಕಲ್ಪ ಪುರ ನಮ್ಮ ಮಲ್ತಿನವು ಅಂಚಾದ ಇಂಚಿನ ಸರಳ ಆರಾಧನಾ ಕ್ರಮನೆ ನಮ್ಮ ಜೋಕ್ಲೆಗೆ ಪೊಲಬು ಮಲ್ತು ಕೊರ್ಕಾಂದ ಪನೊಂದು